Hello friends, ಮಾತಾಡ ನಮಸ್ಕಾರ. ಎಂಚೋಳರ್ ಮಾತೆಲ್ಲ ಇನ್ನೊಂಜಿ ತುಳೆ ಒಂಜಿ ವಿಶೇಷವಾಯಿನ ಒಂಜಿ ಸ್ವೀಟ್ ನಿಗ್ಲೆಗ್ ಪರಿಚಯ ಮಲ್ತೊಂದುಲ್ಲ. ಪಂಡ ನಿಗ್ಲು ತೂದಿಪ್ಪೆರ ಚಾನ್ಸ್ ಇಜ್ಜಿ, ಪಂಡ ಕೇಳದಾಕ್ಲೆ ಗೊತ್ತುಪ್ಪು ಐಟ್ಲ ಒಂಜಿ ಸ್ವೀಟ್ ಉಂಡು ಪಂಡದು. ಸೊ ಅವು ಪಂಡ ಮಾತಾ ಐಕ್ಲ ಆಹಾರ ಆಪುಂಡು. ಪಂಡ ಮಾತಾ ಐಕ್ಲತ್ ಒಂಜಿ ವಿಶಿಷ್ಟ ವಿಶೇಷವಾಯಿನ ಒಂಜಿ ಜೀವಿಗೆ ಪಂಡ ಜೇನು ನೊಣ ಉಪ್ಪುಂಡತ ಐಕ್ಕವು ಆಹಾರ ಆದುಪ್ಪುಂಡು. ಪಂಡ ಅವು ಜೇನು ಸಂಗ್ರಹ ಮನಿಪೆರ ಐಕ್ ಅವು ಒಂಜಿ ಅವಶ್ಯಕತೆ ಉಪ್ಪುಂಡು. ಐನ ಸ್ವೀಟ್ಲ ದೆತೊಂದು ಪೋಪುಂಡು. ಅವು ನಿಗ್ಲು ಮಾರ್ನಿಂಗ್ ಟೈಮ್ ಬೊಕ್ಕ ಬಯ್ಯದ ಟೈಮ್ ಪೂರ ಆ ಒಂಜಿ ಜಾಗಗ್ ಬತ್ತವು ಸ್ವೀಟ್ ಕೊಡಪ್ಪುನ ಒಂಚಿನ ಒಂಜಿ ವಸ್ತು ಆದುಪ್ಪುಂಡು. ಪಂಡ ಅಗ್ಲ ಆ ಜೇನ್ದ ನೊನಕ್ಲೆಗ್. ಸೊ ಅಂಚಿನ ನಿಗ್ಲೆ ಏನು ತೊಯ್ಪ ತೊಯ್ಪಾರ ಪೋವೊಂದುಲ್ಲ. ನಿಗ್ಲು ಇತ್ತೆ ಭಯಂಕರ ಇಂಟ್ರೆಸ್ಟ್ ಪಡೊಂದು ದಾಯ್ತಪ್ಪ ಸಂಭವ ಅಂದ್ ಪಂಡದು. ತುಳೆ ಇತ್ತೆ ಆ ಒಂಜಿ ಮೂಮೆಂಟ್ಗ್ ಎತ್ತೊಂದುಂಡು. ತುಳೆ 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 ಇಂದುವೆ ಇಂದೆ ತುಳೆ ತುಳೆ ಮುಳು ತೋಜುನತ ಈ ಒಂಜಿ ಬಾರದ ಕುಂಡಿಗೆ ತುಳೆ ಪಂಡ ದೆತ್ತ ಉಲಾಯಿಡ್ ತುಳೆ ಇಂದುತ್ತೆ ಜಸ್ಟ್ ಇತ್ತೆ ಒಂಜಿ ಅರಾಲ್ದುಂಡು ತುಳೆ ತುಳೆ ಮುಲ್ಪತ ದೆತ್ತ ಉಳದ ಭಾಗಡು ಈ ಒಂಜಿ ದಿನ ಈ ಥರ ಎಸ್ಸಲು ಉಪ್ಪುಂಡತ. ಎಸ್ಸಲ್ನ ನಮ್ಮ ದೆತ್ತ ಅನಗ ಐನೊಳಗಡೆ ಒಂಜಿ ಮಧುರವಾಯಿನ ಒಂಜಿ ಸ್ವೀಟ್ ಉಪ್ಪುಂಡು ತುಳೆ. ನೀಟ ನೀರ್ದ ಅಂಶದ ಅಂಚನೆ ತುಳೆ ಇಂಕ್ಲೈನ್ ಉಳೆ ತುಳೆ ದೆಟ್ಟಿತ್ತ ನಿಕ್ಲೆಗ್ ತೀರೈಕೊಂಡು ಇಂದನೆ ಎಂದ ಆಯ್ತು ಮನ್ಪೆ ತುಳೆ. ಈ ಒಂಜಿ ರೀತಿಯ ಟೇಸ್ಟ್ ಅನ್ಪೆ ತುಳೆ, ಮಸ್ತ್ ಟೇಸ್ಟ್ ಉಂಡವು. ಪಂಡ ನ್ಯಾಚುರಲ್ ಆಯಿನ ಒಂಜಿ ಸಿಹಿ ಅವು. ಪಂಡ ನಿಕ್ಲೆ ಪೂರ ಎಲ್ಲಿ ಪೂರ ಅಂಚಿನ ಪೂರ ತಿಂದುದುಪ್ಪಾರು. ತುಳೆ ದೆಟ್ಟ ಚೂರೆ ಚೂರು ಭಾಗ ಉಪ್ಪುನೆ. ಪಂಡ ದೆಕ್ ಪ್ರತಿ ಒಂಜಿ ಪಕ್ಷಿಗಳಾವಡ್ ಬೊಕ್ಕ ಬಾವಳಿ ಪೂರ ಬತ್ತಂದಿನ ಸ್ವೀಟ್ನು ತಿನ್ಪುಂಡು. ಪಂಡ ಆಹಾರ ಅದು ಉಪ್ಪುಂಡು ಐಕ್ಲೆ ಪೂರ ಐಕ್ಲ. ಸೊ ಅಂಚಂದುತ್ತೆ ಬಾಲ್ಯಡ್ ಪೂರ ಎಂಕ್ಲ ಈ ರೀತಿಡ್ ಮಂತುಂತ ಪ್ರತಿ ಒಂಜಿ ಕೈತಲ ಮಿನಿ ಇಂಚ ಈ ಕೈಕೆಕ್ಕುನ ಅಂಚಿನ ಕುಂಡಿಗೆ ಇತ್ತುಂಡ ಐನ್ ಎಂಕ್ಲ ಈ ರೀತಿಡ್ ಟೇಸ್ಟ್ ಮಂತೊಂದುತ್ತ. ಪಂಡ ಮಸ್ತ್ ಅವು ಟೇಸ್ಟ್ ಉಂಡವು ತೀರತ್ತ ಫ್ರೆಂಡ್ಸ್. ಈ ರೀತಿ ಎಲ್ಲ ಒಂಜಿ ಎಂಕಲ್ ಒಂಜಿ ಎಲ್ಲಿ ಒಂಜಿ ಬಾಲ್ಯದ ಒಂಜಿ ನೆನಪುಗ್ ಪೋಯಿನೆ. ಬೊಕ್ಕ ಎಂಚ ಆಪುಂಡ ಇಂದೆನ್ ಚಟ್ನಿ ಮನ್ಪಿರ ಆಪುಂಡು. ಬೊಕ್ಕ ಈ ಒಂಜಿ ಕುಂಡಿಗೆ ಪಂಡ ಸೋ ಕಡೆ ಆಜಾರ್ಲ ಆಪುಂಡು. ಪಂಡ ಒಂಜಿ ಒಂಜಿ ಪಲ್ಯದ ರೀತಿಲಿ ಮಲ್ಪೊಳಿ ತುಲೆ ದೆಟ್ಟಿತೆ ತುಲೆ ಮಸ್ತ್ ಉಂಡು ತುಲೆ. ದೆಟ್ಟ್ ನಿಕ್ಲೆ ಕರೆಕ್ಟ್ ಅದು ತೋಯ್ಪೆ ತುಲೆ. ದೆಟ್ಟ್ ಚೂರು ಒಂಜಿ ತುಲೆ ಒಂಜಿ 10 10 ಎಮ್ ಅಜ್ಜಿ ಒಂಜಿ 1 ಎಮ್ ಎಮ್ ದಾತ್ ಒಂಜಿ ಎಲ್ಯ ನೀರು ಉಂಡು ತುಲೆ. ಓ ಮೂಳು ತೋಜುನತ ಇಂದುವೆ ಐನ ಒಂಜಿ ಸ್ವೀಟ್ದ ಒಂಜಿ ಅಂಶ ಅಂದು. ಸೊ ಒಂದೇನು ಈ ರೀತಿಡ್ ಸಿಹಿ ಮನ್ ಭಯಂಕರ ಸಿಹಿ ಉಂಡು. ನಿಗ್ಲ ಒಂಜಿ ಸರ್ತಿ ಟ್ರೈ ಮನ್ಪುಲೆ. ಈ ರೀತಿಡ್ ಒಲಂಡ ನಿಗ್ಲೆಗ್ ತಿಗಣ ತುಲೆ. ಇತೈಕ್ ಒಂಜಿ ಕೆಲೆಂಜಿಲ ಕೆಲೆಂಜಿ ಅತ್ತು ಒಂಜಿ ಐನ ಒಂಜಿ ಸ್ವೀಟ್ ತಿನ್ನಿರ ಬೇತೆ ಬೇತೆ ಉಂದು ಬರ್ಪುಂಡು. ಪಂಡ ಈ ಟೈಮ್ಡ್ ಬಯ್ಯಡ್ ಪೂರ ಜೇನು ಪೂರ ಜಾಸ್ತಿ ಬರ್ಪುಣೆ ಈ ಒಂಜಿ ಸ್ವೀಟಿನ ದೆತೊಂದು ಪೋಯೆರ. ಪಂಡ ಅವು ಮಾರ್ನಿಂಗ್ ಬರ್ಪುಂಡು ಬೊಕ್ಕ ಬಯ್ಯಡ್ಲ ಬರ್ಪುಂಡು ಉಂದೆನ್ ಪೂರ ಕೊಡದು ಸಂಗ್ರಹ ಮನ್ಪಿರ. ಸೊ ಇತ್ತೆ ಒಂಜಿಲ ತೋಜುಜಿ. ಓಕೆನಾ ಫ್ರೆಂಡ್ಸ್, ನಿಗ್ಲೆ ಪೂರ ಈ ವಿಷಯ ಗೊತ್ತುಪ್ಪು. ಕೆಲದಾಗ್ಲೆ ಕೆಲದಾಗ್ಲೆ ಗೊತ್ತುಪ್ಪಿರ ಚಾನ್ಸ್ ಇಜ್ಜಿ. ಸೊ ಅಂಚಿನ ಒಂಜಿ ಒಂಜಿ ಎಲ್ಲೇ ಒಂಜಿ ವಿಷಯ ನಿಗ್ಲೆಗೇನು ತೆರಿಪಾಯ. ಸೊ ಈ ವಿಡಿಯೋ ಇಷ್ಟಂಡ ಎಂಕ್ಲೆ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ. ಅಂಚಿನ ಎಂಕ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಲೆ. ಹೊಸ ಹೊಸ ಕಡೆ ಒಂದಿದ್ದಾಗಲೇ ಬತ್ತೊಂದು. ಬಾಯ್ ಬಾಯ್.